ಮಸ್ತ್ ಶೇರ್ ಮಲ್ಪಲೆ ಫ್ರೆಂಡ್ಸ್. ಈ ವಿಡಿಯೋನು ಏತ್ ತೀರುಂಡು ಆತ್ ಶೇರ್ ಮಲ್ಪಲೆ ಪಂಡ ಹಾರ್ಟ್ ಅಟ್ಯಾಕ್ ಒಂಜಿ ಮಲ್ಲ ಮರ್ದು ಐಕ್ ಮಸ್ತ್ ಶೇರ್ ಮಲ್ಪಲೆ ಈ ವಿಡಿಯೋನು ನಿಕ್ಲ ಫ್ರೆಂಡ್ಸ್ ನಕ್ಲಿಗೆ ಪೂರ ಕಡಪುರ್ಲೆ. ಈ ವಿಡಿಯೋಡ್ದು ನಿಕ್ಲೆಗ್ ನಮಕ್ ಮಾತ ಉಪಯೋಗ ಉಂಡು. ಹಾರ್ಟ್ಗಂದೆತ್ತು ಮಾತೆಕ್ಕೆಲ್ಲ ಈ ಮರ್ದು ಭಾರಿ ಅಡ್ಡ ಹಾಕೊಂಡು ನೆತ್ತೇರು ಕ್ಲೀನ್ ಆರೆ ಪೂರ. ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲಾರು ನಿಕುಲು ಮಾತೆರ್ಲ ಕುಸಿಟ್ಟುಲ್ಲಾರು ಎನ್ವೆ ಯಾನ್ಲ ಕುಸಿಟ್ಟುಲ್ಲ ಬೊಕ್ಕ ಯಾನ್ ಇನ್ನಿ ಎಂಜಿನತ್ತ ಬಗ್ಗೆ ವೀಡಿಯೋ ಮಲ್ತೊಂದುಲ್ಲೆ ಪಂಡ ಎಂಕೊಂಜಿ ಇತ್ತೆ ಎಲ್ಲಿಯ ಪಂಡ ಮುರೊಂಜಿ ಎನ್ಮೂರ್ಸದ ಪೊನ್ನು ಬಾಲ ಹಾರ್ಟ್ ಅಟ್ಯಾಕ್ ಆದ್ ಅಲ್ಪನೆ ಸ್ಪಾಟ್ ಡೇ ಸಾಲೆಡ್ ಹಾರ್ಟ್ ಅಟ್ಯಾಕ್ ಆದ್ ಪಾಪ ಬಾಲ ತೀರ್ದುಂಡು ಅಕ್ಲೊಂಜಿಂಕ್ ದುಃಖವನ್ನು ಪಂಡ ಆತ್ ಈತತ್ತು ಆತ್ ಬುಲ್ತೊಂದು ಒದ್ದಾಡೊಂದು ಇತ್ತೇರು ಈತಿಲ್ಯ ಬಾಲೆ ಅಂಚ ದೇವೇರು ಮಲ್ಪಾರೆ ಬಲ್ಲಿದ್ದು ನಿಂಗೆ ಮಸ್ತ್ ಬೇಜಾರಂಡ ಅಂಚ ಈ ಹಾರ್ಟ್ ಅಟ್ಯಾಕ್ ಅಂಚ ಪೂರ ದಾಯಕ ಆಪುಂಡು ಪಂಡ ಮುಖ್ಯವಾದ ಬರ್ತ್ಡೇ ದಾನಿ ಐಸ್ ಕ್ರೀಮು ನಮ್ಮ ಕನತ್ತದು ಕಟ್ ಮಲ್ಪುವ ಕೇಕ್ ಅಂದ ಐಸ್ ಕ್ರೀಮ್ ಕನತ್ತದು ಈತ ಹೊಸ ವರ್ಷಗುಲ ಶುರು ಆತುಂಡು ಐಸ್ ಕ್ರೀಮ್ ಕನತ್ತು ಕಟ್ ಮಲ್ಪುನ ಪೂರ ಐಟ್ ಒಂಜಿ ಅವು ಒಂಚ ಪೊತ್ತಾದೀಪುಂದುಲೆ ಬರ್ಸದ ಲೆಕ್ಕ ಐಕ್ ಸೂಗೊರ್ದನಾಗ ಇಡೀ ಕಿಟ್ಟಿ ಪೊರ್ಲು ಶೋಕ್ ರಟ್ಟುಂಡು ಅವು ಏಪಲ ನಮ್ಮ ಬರ್ತ್ಡೇ ಕೇಕ್ ಕಟ್ ಮಲ್ತು ತಿನ್ಪ ಪೂರ ಮಲ್ಪು ಅಂಡ್ ಐನ್ ಪೊತ್ತಾದಿಯರ ಬಲ್ಲಿಗೆ ಐಟ್ ಮೈನ್ಗೆ ಅವು ಅಪ ಪೊಯ್ಸರಿ ಒಂಜಿ ಅಮಾರು ಪೆದ್ದು ಪರಂಗಿ ಬೇಟೆದು ಒಂಜಿ ಪೊಂಜೋತುಲೆ ಪೊಂಜೋತು ಪೊನ್ನು ಎಲ್ಲೆ ಪ್ರಾಯಡೆ ಮದ್ಮೆ ಆಲ್ದೇರು ಅಲ್ಲೇಕ್ ಲಂಚೆನೆ ದುಮ್ಮುನನೆ ಐಸ್ ಕ್ರೀಮ್ ಐತ ತಿಂದದ್ದು ಐನ್ ಪೊತ್ತಾದಿದು ಐನ್ ನಕ್ಷತ್ರದ ಲೆಕ್ಕ ಶೋಕ್ ರಟ್ಟುಂಡು ಖುಷಿ ಆಪುಂಡು ಪಂಡದು ಅವನ್ ಪೊತ್ತಾದಿ ತಿನ್ಪೇರ್ದುಲ್ಲ ಅಂಚಾದ ಮೊನದನ್ನಿ ಅಲೆಗ್ ಒಂದು ಹಾರ್ಟ್ ಒಂದು ಆದೆ ಆ ಪೊನ್ನುಲ ಅಂಚೆನೆ ಸೈದನ್ಗೆ ದಯಮಾಲ್ತದೆ ಅನ್ನಿಕ್ಲೆಗ್ ಒಂಜಿ ಪನೊಂದುಲ್ಲ ಕೇಕ್ ಕನಕ ಕಟ್ಟು ಮಲ್ಪುಗ ಎನ್ಕಲ್ನೆಲ್ಲ ನಮ್ಮೆಲ್ಲ ಜೋಕುಲು ಕಟ್ಟು ಪೂರ ಮಲ್ಪುವೆರು ಅಂಡ್ ಅವು ಪೊತ್ತ ದೂರೊಡೆ ದಿವೋಡು ಒಂಜ ಪೊತ್ತದು ಕೇಕ್ಗೆ ಬೂರ್ನು ಕೇಕ್ಗೆ ಕೌಂತು ದೀಪುನು ಕೇಕ್ಗೆ ಬೂರ್ನು ನಾವು ಪಂಡ ಅಂದು ಅವು ಪೊತ್ತ ದೀಪುನ ಮೊಕ್ಕ ಪಿಜ್ಜಾ ಬರ್ಗರ್ ಪೂರ ಇಪ್ಪುಂಡು ತೂಲೆ ಐನ್ ಪೂರ ಜೋಕ್ಲೆ ಕೊರ್ರೆನೆ ಬಲ್ಲಿ ಆನ್ ಈ ವಿಡಿಯೋಡು ಹಾರ್ಟ್ ಅಟ್ಯಾಕ್ ಆವಂದು ಲೆಕ್ಕ ಪಂಡ ಆಪುನ ನಾವು ದೇವರ ನೆಚ್ಚ ಎಂಚ ಸೈಪೇರು ಎಂಚ ಬರೆತೇರು ನಮಗೆ ಗೊತ್ತುಜ್ಜಿದೆ ನಮ್ಮನ್ನು ಪೂರ ಅಂಡ ಒಂಜಿ ಜೋಕ್ಲೆಗ್ ಪೂರ ಎಲ್ಲಿಡೆ ಜೋಕ್ಲೆ ಕೊರೋಲಿ ಅನ್ನೆಟ್ಟು ಒಂಜಿ ಮೂಜಿ ಬಗ್ಗೆ ಮರ್ದು ಪಾನೊಂದುಲ್ಲ ನಿಕ್ಲೆಗ ಐಕ್ ಸಂಬಂಧ ಪಟ್ಟಿನ ಎಲ್ಲಿ ಒಂಜಿ ವೀಡಿಯೋ ಮಲ್ತೊಂದುಲ್ಲ ಅವತ್ತಂದೆ ಮೂಜಿ ಬಗ್ಗೆ ಮರ್ದು ನೆಟ್ ಪನೊಂದುಲ್ಲ ಲಾಸ್ಟ್ ಮುಟ್ಟ ತೂಲೆ ಪನ್ಪ್ಯಾನ್ ಎಂಜಿನ ಪೂರಂದು ದಯಮಾಲ್ತು ನಿಕ್ಕುಲು ಬೊಕ್ಕ ಹೆಚ್ಚ ಜೋಕ್ಲೆ ಕಬಾಬ್ ಕೊರೊಚ್ಚಿ ಹೆಚ್ಚ ಕಬಾಬ್ ಕೊರ್ರೇನೆ ಬಲ್ಲಿ ಬೊಕ್ಕ ಪಂಡ ಏಪೇಪದ ಎಣ್ಣೆ ಅವು ಪಿದ ಇರ್ತಾರೆ ಅಮ್ಮ ಇಲ್ಲ ಕನತ್ತದು ನಮ್ಮನೆ ಪೌಡರ್ ಪೂರ ರೆಡಿ ಮಲ್ತದು ಐಕ್ ಎಂಚ ಪೂರ ಉಂಡು ತೋಲೆ ನಮ್ಮ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಕಾಯಿ ಮುಂಚಿ ಪೂರ ಪಾಡ್ದು ಶುಂಠಿ ಬೆಳ್ಳುಳ್ಳಿ ಪೂರ ಪಾಡ್ದು ಮುಂಚಿ ಪೂರ ಪಾಡ್ದು ನಮಕ್ಕೆ ಇಲ್ಲಲ್ಲಿ ಕಬಾಬ್ದ ಪೇಸ್ಟ್ ರೆಡಿ ಮಲ್ಪಾರ ಹಾಪುಂಡು ಅಂಚ ಮಲ್ತದು ನಮಕ್ ಕೊರೋಲಿ ಜೋಕ್ಲೆಗ್ ಹೆಚ್ಚು ಅಂಗಡಿ ಇರ್ದ ಕಬಾಬ್ ಕನತ್ತು ತಿಂಡ್ರೆ ಬಲ್ಲಿಂದ ಅಂಚ ಒಂಜಿ ಬೊಕ್ಕ ಈ ವಿಡಿಯೋಡು ಯಾನು ಇಂಜಿನ ಪನೊಂದುಲ್ಲ ಬಂಡ ನೆನ್ನು ಪನ್ಪೆ ಮರ್ದದ ಪನ್ಪೆ ಲಾಸ್ಟ್ಗೆ ಬೊಕ್ಕ ಇಂಕೊಂಜಿ ಕಮೆಂಟ್ ಬತ್ತಿತ್ತುಂಡು ಎಂಜಿನ ಪಂಡ ಇರೇ ಮಸ್ತ್ ಥ್ಯಾಂಕ್ಸ್ ಅಪ್ಪ ಕಮೆಂಟ್ ಮಾಡ್ದಾರೆ ಇಂಕ ಇಲ್ಲದ ಅಡಿಗೆದ ಕಿಚನ್ ರೂಮುನು ಒಂಜಿ ಕರೆಕ್ಟ್ ಶೋಕ್ ಮಲ್ಪುಲೆಂದು ಅಂದು ಇಂಕ್ ಎನ್ನ ಮಗಲ್ ಪನೊಂದಿರ್ಲು ಮಗೆಲ್ಲ ಪನೊಂದುಲ್ಲೆ ಕಿಚನ್ ಒಂಜಿ ಟೈಲ್ಸ್ ಪೂರ ಪಾರ್ದು ಕರೆಕ್ಟ್ ಮಲ್ಪೋಡು ಪಂಡದು ಆಂಡಲ್ಲ ಯಾನ್ ಎಂಕುಲು ಒಂಜಿ 2 ವರ್ಷನ 3 ವರ್ಷನ ಬುರ್ದು ಇಲ್ಲು ಕಟ್ಟುಂದಾಂಡ ಬೊರ್ಚಿ ಬಂದೆ ಎನ್ನ ಮಾಮಿ ಎಲ್ಲ ಮಾಮೂಲು ಉಪ್ಪುನಗನ ಕಟ್ಟದು ನಿಲ್ಲುಂದು ಬಿದಾರ್ ಪೂರ ಶೋಕುಂಡು ಮಸ್ತ್ ಅವು ಎಂಕ್ ಇಲ್ಲದಾನೆ ಒಂಜಿ ವೀಡಿಯೋ ಮಲ್ತದ್ದು ಯೂಟ್ಯೂಬ್ ಪಾಡ್ಲೆಂದು ಕೂಡ ಒಂಜಿ ಕಮೆಂಟ್ಲ ಬತ್ತಿತ್ತುಂಡು ಯಾನೈಕ್ ದಾಲ ಇಲ್ಲದ ಪೂರ ಮಲ್ಪಾರೆ ಪೋತುಜ್ಜಿ ಇಲ್ಲದ ಮಲ್ತನ ಪೂರ ಮಲ್ಪೋಡು ಪೂರ ಕರೆಕ್ಟ್ ಉಂಡು ಎಂಕ್ಲ ಶೋಕುಂಡು ಇಲ್ಲು ದುಮ್ಮುದು ಇಲ್ಲು ಮಾತ್ರ ಏತ್ ಜನಲ ಕುಲ್ಲೋಲಿ ಜಾಯಿಂಟ್ ಫ್ಯಾಮಿಲಿ ಎಂಕಲ್ನ ಎನ್ನ ಮೈತನಾರ್ 2 ಜನ ಬೊಕ್ಕ ಮೈತನಾರ್ನ ಬೊಡೆದ್ದಿ 2 ಜನ ಉಲ್ಲೇರು ಜೋಕುಲು ಅಕ್ಲೆ ಮಲ್ಲ ಮೈತನಾರ್ 2 ಜೋಕುಲು ಎಲ್ಯ ಮೈತನಾಗ 2 ಜೋಕುಲು ಅಂಚ ಪೂರ ಬೊಕ್ಕ ಮಸ್ತ್ ಮೆರೆಗ್
ಎನ್ನ ಕಂಡನ್ಯನ ಅಪ್ಪೆ ಪಾಲ ಎಂಕ್ಲಿಗೆ ಮಸ್ತ್ ಸಂಬಂಧ ಉಳ್ಳೇರು ಎನ್ನ ಅಪ್ಪೆ ಪಾಲದೆಲ್ಲ ಕಮ್ಮಿ ಇಜ್ಜಿ ಮಸ್ತ್ ಕುಟುಂಬ ಮಸ್ತ್ ಎಂಕ್ಲಿಗೆ ಇರುವಾಯಲ್ ಅಂಚಿ ಪೂರ ಉಂಡು ಅಂಡ್ ಎನ್ನ ಕಂಡನೆ ಪಾಲುಗಳು ಅಂಚೇನೆ ಮಸ್ತ್ ಎಂಕ್ಲೆಗ್ ಅರೆಗಳು ಅಂಚೇನೆ ಮಸ್ತ್ ಕುಟುಂಬದಾಕಲ್ ಗಂಟಲು ಕಟ್ಟಿಡು ಸುಮಾರು ಜನ ಉಳ್ಳೇರು ಒಂಟಿ ಕಟ್ಟೆ ಅಂಚಿ ಪೂರ ಬೆದ್ರಾಡ್ ರಾಯಿ ಅಂಚಿ ಪೂರ ಫ್ಯಾಮಿಲಿ ಮಸ್ತ್ ಅರೆಗ ಅಂಚದು ಪುನಗ ಎಂಕ್ಲೆಗ್ಲ ಐಕ್ಕೋಸ್ಕರ ಪಂಡ ಮಸ್ತ್ ಜನ ಉಂಡುವರೆ ಎಂಕ್ಲೆಂಜ ಬೂತು ಪೂರ ನನಗೆ ಜಿಂಜ ಜನ ಕೂಡುವ ಮಸ್ತ್ ಜನ ಅಪ್ಪ ಅಂಚಾದ ಮಲ್ಲ ಇಲ್ಲೇ ಮಲ್ದಿನ ಮಸ್ತ್ ಮಲ್ಲ ಉಂಡು ಎಂಕ್ಲಿನ ಇಲ್ಲ ಅಡಿಗೆದ ರೂಮ್ ಒಂಜಿ ಮಾತ್ರೆ ಅವು ಪೂರ ಪಂಡಪ್ಪ ಕರಿ ಹಾಪುಂಡು ಮಾಡೋದು ಪೂರ ಕಪ್ಪೆ ಪೈಂಟ್ ಪೂರ ಕೊಡ್ತುನು ಅವು ಮಿತ್ತಗೆ ಬೊಕ್ಕ ನೆಲಕ್ಕೆ ಪೂರ ಎನ್ನ ಮಗೆಲ್ಲ ಪನ್ನೊಂದುಲ್ಲ ಇನ್ನೊಂದು ಎತ್ತದು ಒಂತೆ ಅಂಡ್ಲ ಖರ್ಚು ಮಲ್ಪುಗ ಇಲ್ಲಿ ಕಟ್ಟುಂಡ ಮಲ್ಲೇಜ್ ಒಂತ ಖರ್ಚು ಮಾತ್ರ ಸರಿ ಮಲ್ಪುಗ ಅಂತ ಪನ್ನೊಂದುಲ್ಲೆ ಐಕ್ ಟೈಮ್ ಬರೋಡು ಐಕಲ್ಲ ಇರ್ ಪನ್ನಿಗೆ ಮಸ್ತ್ ಟ್ಯಾಂಕ್ಸ್ ಈಗ ಖುಷಿ ಅಂಡಿ ಎಂಕ್ ಒಂದು ಕಮೆಂಟ್ ಮಾಡ್ದನ ತೂನಾಗ ಮಸ್ತ್ ಖುಷಿ ಅಂಡ್ ಇಂಚೇನೆ ಎಂಕ್ ಇರೋದು ಏಪಲ್ಲ ಇಂಜಿನ ಆಂಡ್ಲ ಕಮೆಂಟ್ ಪಾಡೊಂದುಪ್ಪಲೆ ಬೊಕ್ಕ ಕಮೆಂಟ್ ಪಾಡನ ಕಮ್ಮಿ ಆಪುಂಡು ಮಸ್ತ್ ಕಮೆಂಟ್ ಪಾಡಲೆ ಲೈಕ್ ಮಲ್ಪುಲೆ ಬೊಕ್ಕ ಇಂಚನೆ ವೀಡಿಯೋಗು ಪೂರ ಏರ್ಲ ಇಂಜಾಲ ಪನ್ಪೇರು ಬಂದು ನಾನು ಕ್ಯಾರ್ ಮಲ್ಪುಜಿ ಒಂಜಿ ರಡ್ಡು ಮೂಜಿ ತಿಕ್ಕುದುನಿ ಎಂಕ್ ವೀಡಿಯೋ ಪಾರ್ದನೆಕ್ ಏಪದನ ಒಂಜಿ ಟ್ರೋಲ್ ಆಯ್ನೆಕ್ ಐನ್ ಇತ್ತೆಲ ಪನ್ನೊಂದುಲ್ಲೇರು ಅವು ಮಸ್ತ್ ಬೇಜಾರಾತುನಿ ಎಂಕ್ ಒಂಜಿ ಎಂಕಲನೆ ಫ್ಯಾಮಿಲಿದಾಕಲ್ ಪನ್ನೊಂದುಲ್ಲೇರು ಮಸ್ತ್ ಬೇಜಾರಾತುಂಡು ಸಂಬಂಧ ಹಾಕಲ್ ಇಂಚ ಪನ್ಪೇರಾತ ಅಂದಾತುಂಡು ಎಂಕ್ ಮಸ್ತ್ ಪಂಡ ಮಸ್ತ್ ಬೇಜಾರಾತುಂಡು ಸಂಬಂಧ ಹಾಕಲ್ ಇಂಚ ಪನ್ನಾಗ ಬಾಕಿದಾಕಲ್ ಎಂಚಿನ ಪನ್ವೇರಿಂದ ಒಂದು ಇತ್ತುಂಡು ಬಾಕಿದಾಕ್ಲೆ ಗಂಡ್ಲ ಆತಿಜ್ಜಿ ಸಂಬಂಧಕ್ಲೆಗೆ ಹೆಚ್ಚ ಪನ್ಪುನ ಪೂರ ಅಂಚ ಅಂಚ ಪಂಡದು ಏನು ಪೂರ ಕ್ಯಾರ್ ಮಲ್ಪುಜಿ ಎಂಕೊಂಜಿ ಯೂಟ್ಯೂಬ್ ಒಂಜಿ ರೀಚ್ ಆವಡು ಎಂಕ್ ಮನಸ್ಸು ಯಾನ್ ಐನ್ ಪೂರ ನಮ್ಮ ಮಂಡ್ಯರ್ದಿ ಒಂದು ಕುಲ್ಲುಂಡ ನಮಕ್ ಹೂ ಬೇಲೆಲ್ಲ ಮಲ್ಪರೆ ಜಲ್ಪ ಪೋಪುನಲ್ಲ ತಪ್ಪು ಮುಲ್ಪ ಪೋಪುನಲ್ಲ ತಪ್ಪು ಉಂದು ಆಪುಂಡು ನಮ್ಮ ಮರ್ಯಾದೆ ಹಿಡಿತದ ನಮ್ಮ ಎಡ್ಡೆಡೊಂಜಿ ಒರಿ ನಮಕ್ ಬಿರೆಲ್ ನೀಟ ಒಂದೆ ನಮ್ಮ ಒಂಜಿ ಇಪ್ಪೋಡು ಬಂದು ಎಂಕೊಂಜಿ ಆಸೆ ಅಂಚ ಅಂಚೆ ಎಂಕ್ ಮಾತೆಲ್ಲ ಕಮೆಂಟ್ ಮಾಡಲಿ ಮಸ್ತ್ ಸಪೋರ್ಟ್ ಮಲ್ಪಲೆ ಫ್ರೆಂಡ್ಸ್ ನಿಖಲ್ನ ಸಪೋರ್ಟ್ ಮುಖ್ಯ ಎಂಕ್ ಬೊಕ್ಕೊರಿಯರ್ಲ ಎಂಜ ಪನ್ಪೇರು ಬಂದು ಧ್ಯಾನ ಏನು ಕ್ಯಾರ್ ಮಲ್ಪೋಜಿ ಎಂಕೆನ್ನ ಸಬ್ಸ್ಕ್ರೈಬರ್ ನಾಕಲ್ ಈತ್ ಜನ ಇನ್ನು ಆಜಿ ಸಾರ ಒಂದು ಬತ್ತೀರು ಇನ್ನು ಯೂಟ್ಯೂಬ್ 1.5 ವರ್ಷ ಆಯ್ನ ಆತ್ರೆ ಆಜಿ ಸಾರ ಸಬ್ಸ್ಕ್ರೈಬರ್ ನಾಕಲ ಒಂದು ಬತ್ತೀರು ಎಂಕ್ ಅವು ಖುಷಿ ಉಂಡು ಅಕ್ಕಲೆ ಎನ್ನ ವೀಡಿಯೋನ ಒಂಜಿ ಕಾಲು ಗಂಟೆ ತುಯ್ಯಡ್ನಂಡ ಎನ್ನ ಇದು ವೀಡಿಯೋ ರೀಚ್ ಆಪುನೊಂದು ಪನ್ಪುನ ಎಂಕೊಂದು ಧೈರ್ಯ ಉಂಡು ಅಂಚೆನೆ ಯಾನಿತ್ತೆ ನೆಟೆ ಈ ಹಾರ್ಟ್ ಅಟ್ಯಾಕ್ ಆಪುನ ಸಂಬಂಧ ಪಟ್ಟಿನ ಎಂಜಿನ ಪನೊಂದುಲ್ಲೆ ಪಂಡ ಐತ ಮರ್ದು ಲಾಸ್ಟ್ ಪನ್ಪೆ ಬಂತೆ ನಿಕ್ಲೆಗ್ ಅವು ಎಂಜಿನ ಪಂಡ ಎಲ್ಲೆ ಜೋಕುಲೆ ಗಂಡ ಒಂಜಿಲ ಒಡ್ಚಿ ಅರ್ಧ ಬೆಳ್ಳುಳ್ಳಿ ಅರ್ಧ ಒಂಜಿ ಇಡೀ ಇರ್ದು ಅರ್ಧ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಏಲಕ್ಕಿದ ಕೋಡು ಬರ್ಪುಂಡು ತೋಲೆ ಒಂಜಿ ಕೋಡುದ ಲೆಕ್ಕ ಬರ್ಪುಂಡು ತೊಟ್ಟೆತ್ತು ಕೋಡು ಬರ್ಪುಂಡು ಒರ್ಜಿನಲ್ ಏಲಕ್ಕಿಗೆ ಅವದೆಲ್ಲ ಕೆಮಿಕಲ್ದೆಲ್ಲ ಪಾಡ್ಜೇರು ತೊಟ್ಟೆಡಂಡಲ್ಲ ಏಲಕ್ಕಿ ಇಪ್ಪುಂಡು ತೋಲೆ ಇತ್ತಿತ್ತು ಮಲ್ಲ ಪಕೆಟ್ ಇಪ್ಪುಂಡು ಇಲ್ಲಿಯ ಪಕೆಟ್ ಇಪ್ಪುಂಡು ಅವುದಲ್ಲ ಅವು ಒಂದು ಕುಟ್ಟೆ ಒಂದು ಲೆಕ್ಕ ಪೂರ ಇಕ್ಕಲ ಒಂಚೂರು ಕೆಮಿಕಲ್ ರಟ್ಟದು ಇಪ್ಪುವರಿಗೆ ಅವು ಆತು ನಮ್ಮ ಕೋಡುದ ಉಲಾಯಿ ಏಲಕ್ಕಿ ಇಪ್ಪುಂಡು ಅವು ಒಂಜಿ ತೊಟ್ಟೆ ಬರ್ಪುಂಡಿತ್ತೆ ಐನು ಒಂಜಿ ತೊಟ್ಟೆ ಕಂತಾಡ್ಡ ಐನು ಒಂಜಿ ಪ್ಯಾಕೆಟ್ ಕನತ್ತಾಡ್ಡ ಮಲ್ಲ ಪ್ಯಾಕೆಟ್ಲ ತಿಕ್ಕೊಂಡು ಐತ ಉಲಾಯಿರ್ದು ಏಲಕ್ಕಿ ದೇತದ್ದು ಒಂಜಿ ರಡ್ಡಿ ಏಲಕ್ಕಿ ರಡ್ಡುಲ ಅವು ಎಲ್ಲೆ ಜೋಕುಲೆಗ್ ಒಂಜಿ 10 ವರ್ಷ ಮುಟ್ಟ ಆಯ್ನ ಜೋಕುಲೆಗ್ ರಡ್ಡಿ ಏಲಕ್ಕಿ ಎಲ್ಲೆ ಬಜಿ ಪೂರು ಜೋಕುಲೆಗ್ ಒಂಜಿ ಏಲಕ್ಕಿ ಪೂರು ಜೋಕುಲು ಬಂದು 1 ವರ್ಷದ ಬೊಕ್ಕನೆ ನಮ್ಮ ಕೊರ್ಪುಂಡು ಐಕ್ ದುಮ್ದಾಲ ಮರ್ದು ಎಲ್ಲೆ ಜೋಕುಲೆ ಕೊರೋಡುಂದಿಜ್ಜಿ ಬೆಳ್ಳುಳ್ಳಿ ಕೊಡಿ ಮರ್ದದೊಟ್ಟಿಗೆ ಬೆಳ್ಳುಳ್ಳಿ ಕೊರ್ದೆಡ್ಡೆ ಯಾನ್ ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿ ಒಂತುಂಡು ಇಲ್ಯ ಬೊಕ್ಕ ಈ ಪೂರ ತಪ್ಪುಲೇನು ಪೂರ ಗುದ್ದುದು ಯಾನ್ ಐಟು ಎನ್ನ ಯೂಟ್ಯೂಬ್ ಉಂಡು ಕೊಡಿ ಮರ್ದು ಹೊರ್ಪುನ ಒಂಜಿ ವೀಡಿಯೋ ಉಂಡು ಬೋಂಡನಿ ಕುಲ್ಕುಡೋರೆ ಕಮೆಂಟ್ ಮಲ್ಪುಲೆ ಒಂದು ಎಂಜಿನ ಪೂರ ಕೊಡಿ ಮರ್ದು ಎಣ್ಣೆ ಪೂರ ಪಾಡೋಡು ಬಂಡದು ಯಾನ್ ಪನ್ಪೆ ಕಮೆಂಟ್ ಮಲ್ತು ಪಾಡ್ಲೆ ಕೆಲವು ಗೊತ್ತು ಜನ ಬೋಂಡ ಕಮೆಂಟ್ ಮಲ್ಪಲೆ ಜೋಕ್ಲೆಗೆ ಎಂಜಿನ ಪೂರ ಕೊರೋಡು ಒಂದು
ಕಮೆಂಟ್ ಮಲ್ತಡ್ಡೆ ಅಂತ ಪನ್ಪೆ ಬೊಕ್ಕ ಎಲ್ಲಿ ಒಂಜಾರಿ ಇಂದು ನೆನ್ನು ಕಂಟಿನ್ಯೂ ಮಲ್ಪ ಒಂಜಾರಿ ಅರ್ಧ ಯಾವು 10 ವರ್ಷ ಒಂಜಿ ವರ್ಷ ಜೋಕ್ಲೆಗ್ 1 ವರ್ಷ ಹೊರದು 10 ವರ್ಷ ಮುಟ್ಟ ಅರ್ಧ ಬೆಳ್ಳುಳ್ಳಿ ಯಾವು ಎಲ್ಲಿಯ ಅರ್ಧ ಬೆಳ್ಳುಳ್ಳಿ ಎಲ್ಲಿ ಒಂಜಿ ಅರಿ ಎಲ್ಲಿಯ ಬೆಳ್ಳುಳ್ಳಿ ತೆತ್ತದ ಐಟ್ ಅರ್ಧ ಚೀಲ್ ಮಲ್ಪೋಡು ಅರ್ಧ ಯಾವುಂಡು ಬೊಕ್ಕ ರಡ್ಡ್ ಏಲಕ್ಕಿ ರಡ್ಡ್ಲೆ ಒಂಜಿ ಏಲಕ್ಕಿಲೆ ಯಾವು ಬೊಕ್ಕ ಒಂಜಿ ಐಕ್ ಒಂಜಿ ರಡ್ಡ್ ಅನಿಲ ಯಾವು ಒಂಜಿ ಅನಿಲ ಯಾವು ಲಿಂಬೆ ರಸ ಈತ್ ಪಾಡ್ದು ಐನ್ ಸಣ್ಣ ಗುದ್ದುದು ರಡ್ಡೆನ್ಲ ಬೆಳ್ಳುಳ್ಳಿನ್ಲ ಏಲಕ್ಕಿನ್ಲ ಸಣ್ಣ ಗುದ್ದುದು ಒಂಜಾರಿ ಇದು ಒಂಜನಿ ಯಾವು ಇದನ್ನ ರಡ್ಡ್ ಅನಿಲ ಉಪ್ಪಾಡು ಐಕ್ ಬೆಚ್ಚ ನೀರು ಚೂರು ಕೂಟುದು ಗುದ್ದುದು ಜೋಕ್ಲೆ ಕೊರೋಡು ಬೊಕ್ಕ ಮಲ್ಲಾಕ್ಲೆಗ್ ನಮಕ್ 10 ವರ್ಷ ಬೊಕ್ಕ ಮಲ್ಲಾಕ್ಲೆಗ್ ಅಂಡ ಒಂಜಿ ಇಡೀ ಬೆಳ್ಳುಳ್ಳಿ ಜೋಕ್ಲೆಗ್ ಒಂಜಿ ವಾರೋಡು ಒಂಜಿ ರಡ್ಡ್ ಸರ್ತಿ ಕೊರ್ಲೆನೆ ನೆಚ್ಚ ಕೊರೊಚ್ಚಿ ಬೊಕ್ಕ ನಮಕ್ ಮಲ್ಲಾಕ್ಲೆಗ್ ಅಂಡ ರಡ್ಡ್ ದಿನ ಬುಡ್ದು ಪರೋಲಿ ಇನ್ನಿ ಪರಿಯಂಡ ಎಲ್ಲ ಪರ್ಪುಂಡು ಬರ್ಚಿ ಎಲ್ಲ ಅಂಜಿ ಪರೋಡು ಅಂಚ ಐಕೆಲ್ಲ ಒಂದು ಲಿಂಬುದ ರಸ ಒಂಜಿ 2-3 4 ಯಾವು ಆತೆ ಫುಲ್ಲು ಲಿಂಬುದ ರಸ ಪುಂಟುನ್ ಬರ್ಚಿ ಬೊಕ್ಕ ಏಲಕ್ಕಿ ಒಂಜಿ 2-3 ಮೂಜಿ ಏಲಕ್ಕಿಲ ಯಾವುಂಡು 4 ಯಾವುಂಡು ಬೋಂಡ ಬೊಕ್ಕ ಐನ್ ಗುದ್ದುದು ನಮ್ಮ ಮಲ್ಲಾಕಲ್ ಪರೋಡು ಐಕೆ ಬೆಳ್ಳುಳ್ಳಿ ಒಂಜಾರಿ ಬೆಳ್ಳುಳ್ಳಿ ವಾರ್ದು ಗುದ್ದುದು ಐಕೆ ಬೆಚ್ಚ ನೀರು ಕುಟ್ಟುದು ಮಲ್ಲಾಕಲ್ ನಮ್ಮ ಪರಿಯಂಡ ರಡ್ಡ್ ದಿನ ಕೊರ ಪಂಡ ಲಿಂಬು ಬಾರಿ ಒಂಥರ ಲಿಂಬು ಏಪಲ ನಮ್ಮ ಲಿಂಬುದ ನೀರು ದಿನೋಲ ಪರ್ರೆ ಬಲ್ಲಿಗೆ ನಮ್ಮ ಎಳ್ಳು ತಾರೆ ಉಂಡು ಅನ್ಪೇರು ಅಂಚ ಎಳ್ಳು ತಾರೆ ಉಂಡು ಅನ್ಪೇರು ಅಂಚ ಎಲ್ಲಿಯಕ ಫೋನ್ ಮಲ್ತಂದುಲ್ಲ ಅಂಚ ಈತ್ ಮಲ್ಪಲೆ ಫ್ರೆಂಡ್ಸ್ ಆಟ ಕಾಪುನಕ್ಲೆಗ್ ಮಲ್ಲ ಮರ್ದುಂದು ಮಾತೆರ್ಲ ನೆನ್ನು ಈ ವಿಡಿಯೋನ್ ತೂಲೆ ಈತ್ ಮಲ್ಪುಲೆ ಆಟ ಕಾಪುಜಿ ನಮ್ಮ ಪಂಡ ಒಂದು ದೇವರೆಂಚ ಬರೆತೇರನ್ನು ಗೊತ್ತುಜ್ಜಿಂದ ನಾನು ಫಸ್ಟಿಗೆ ಬಂತೆ ಅಂಚೆನೆ ನಾನು ಈ ವಿಡಿಯೋನ ಮುಗಿತೊಂದುಲ್ಲೆ ಲಾಸ್ಟ್ ಮುಟ್ಟ ಈ ವಿಡಿಯೋ ತೂಲೆ ಬೊಕ್ಕ ಏರ್ ಪೂರ ಹೊಸತಾದೇನು ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಮಸ್ತ್ ಲೈಕ್ ಮಲ್ಪುಲೆ ಬೊಕ್ಕ ಶೇರ್ ಮಲ್ಪುಲೆ ಮಸ್ತ್ ಈ ವಿಡಿಯೋನ ಶೇರ್ ಮಲ್ಪುಲೆ ನಮ್ಮದು ಒಂಜೇರೆಗ್ ಉಪಕಾರ ಆವಾಡು ಮಸ್ತ್ ಶೇರ್ ಮಲ್ಪುಲೆ ಬೊಕ್ಕ ಕಮೆಂಟ್ ಕೂಡ ಪಾಡ್ಲೆ ಲೈಕ್ ಮಲ್ಪುಲೆ ಮಸ್ತ್ ಲೈಕ್ ಕೊರ್ಲೆ ಏರ್ ಪೂರ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಫಸ್ಟ್ ಒಂಜಿ ಲೈಕ್ ಕೊರ್ದು ಯೂಟ್ಯೂಬ್ ಚಾನಲ್ ತೂಲೆ ಬನ್ನೊಂದುಲ್ಲೆ ನಿಕ್ಲೇನು ಮಾತೆರ್ಲೆನ್ಲ ನಮ್ಮನ್ನು ಮಾತ ಪೊಲಾಲ್ದಮ್ಮ ಅಲ್ಲ ಕಟೆಲ್ದಮ್ಮ ಅಲ್ಲ ಕಾಪಾಡಾಡುಂದು ಯಾನ್ ಕೇನೊಂದುಲ್ಲೆ ಬಾಯ್ ಫ್ರೆಂಡ್ಸ್.